ಅಯೋಧ್ಯೆಯಲ್ಲಿ ರಾಮಮಂದಿರ ಭೂಮಿ ಪೂಜೆಯ ಪ್ರಯುಕ್ತ ಸಂಸ್ಥಾಪಕ ಹಾಗೂ ರಾಜ್ಯಾಧ್ಯಕ್ಷ ಡಾಕ್ಟರ್ ವಿನಯ್ ಗೌಡ ಸಾರಥ್ಯದಲ್ಲಿ ಹಿಂದೂ ಜಾಗೃತಿ ಸೇನೆ ವತಿಯಿಂದ ಭಜನಾ ಕಾರ್ಯಕ್ರಮ, ಕಿಟ್ ವಿತರಣೆ ಹಾಗೂ ವಿಶೇಷ ಪೂಜೆ ನೆರವೇರಿತು. ನಗರದ ಪದವಿನಂಗಡಿಯಲ್ಲಿರುವ ಜಿಲ್ಲಾ ಹಿಂದೂ ಜಾಗೃತಿ ಸೇನೆ ಪ್ರಧಾನ ಕಚೇರಿಯಲ್ಲಿ ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ಳಲಾಗಿತ್ತು. ಇನ್ನು ಜಿಲ್ಲಾಧ್ಯಕ್ಷ ರಾಕೇಶ್ ಪೂಜಾರಿ ಮಾತನಾಡಿ, ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಸಮಾಜಮುಖಿ ಕೆಲಸವನ್ನ ಹಮ್ಮಿಕೊಳ್ಳಲಾಗುವುದು ಅಂತ ಹೇಳಿದರು. ರಾಮಭೂಮಿದ ಪೂಜೆ ಆಪನ ದಿನ ಅಂಚ ಎನ್ನುತ್ತ ರಾಮನ ಅಂಜಿ ಭಜನಾ ಕಾರ್ಯಕ್ರಮ ಮಲ್ಪಡುಕೊಂಡಿದೆ. ಅಂಚ ಮಾತಾ ಅಂಜಿ ಎಂಕ್ಲ ಲೀಡರ್ ಕಾರ್ಯಕರ್ತೆ ಮತ್ತು ಸೇರಿದು ಅಂಜಿ ದೆತ್ತಿನ ಅಂಚಿನ ಅಂಜಿ ವಿಷಯ ಅಂಚನೆ ಪಾಪದ ಕ್ಲಿಯರ್ ಮಸ್ತ್ ಬಡ ರಿಯರ್ ಅಕ್ಲೆಗೆ ಇಂಕ್ಲೊಂಜಿ ಕಿಟ್ಟು ಕೊರ್ಪಿನ ವ್ಯವಸ್ಥೆ ಅಂತಂದಿಲ್ಲ. ಅಂಚ ಮಾತೆ ಒಂಜಿ ಅಕ್ಲ ಇಲ್ಲದ ಎತ್ತು ನಂಚಿನ ಅಂಜಿ ಪ್ರತಿಯೊಂದು ಜನಕ್ಕೆ ಕೊಡ್ಕ ಇಲ್ಲ ಅಂಚನೆ ನಮ್ಮ ಹಿಂದುಲ್ನ ಇಂಚಿನ ಪರ್ಬ ಉಂಡು. ಆ ಪರ್ಬಾಗ ನಮ್ಮ ಹಿಂದುಲೆಗೆ ಮಸ್ತ್ ಪಾಪದ ಅಕ್ಲೆ ಮತ ಅಕ್ಲೆದಲ್ಲ ಕಿಟ್ಟು ಕೊಟ್ಟಿನ ವ್ಯವಸ್ಥೆ ಆಯ್ತು ನಮ್ಮಟ ಏತು ತೀರ್ನು ಆತ ನಮ್ಮ ಸಂಘ ನಮ್ಮ ಕೊರೊಂದು ಬರ್ಪ ಅಂಚೆ ಬೊಕ್ಕ ಅಯೋಧ್ಯದ ವಿಷಯ ಪಂಡ ನಮ್ಮ ಇನ್ನೊಂದಿತ್ತ ಮಸ್ತ್ ಸಮಯದಿಂದ ಒಂಜಿ ರಾಮ ಜನ್ಮಭೂಮಿ ಆವಡು ಎಂಕ್ಲಾಗ ಒಂಜಿ ಜಯ ತಿಕ್ಕೋಡು ಬಂದು ಮಸ್ತ್ ಒಂಜಿ ಆಸೆ ಇತ್ತ. ನಮ್ಮ ಹಿಂದೂ ಏತ್ತು ಜನರು ಮಾತೆಲ್ಲ ಬಂದವೈದ್ಯರು ಆ ವಿಷಯ ಅಂಚೆ ನನಗೆ ಮಸ್ತ್ ಇನ್ನು ಖುಷಿತ ದಿನ. ಈ ವೇಳೆ ಜಿಲ್ಲಾ ಪ್ರಮುಖ ವೇಲು ಕಾವೂರು, ವಿಭಾಗಾಧ್ಯಕ್ಷ ಮನೋಹರ್ ಮಾರ್ನಗೇಡ್ಸ್, ಉಪಾಧ್ಯಕ್ಷ ಜಯರಾಮ್ ಕುಲಾಲ್, ಗೌರವಾಧ್ಯಕ್ಷ ರಮೇಶ್ ಪೂಜಾರಿ, ಪ್ರಧಾನ ಕಾರ್ಯದರ್ಶಿ ದೀಪಕ್ ಕುಲಾಲ್, ಸಂಚಾಲಕ ಶ್ರೀನಿವಾಸ್, ಸಹ ಕಾರ್ಯದರ್ಶಿ ರಕ್ಷಿತ್ ದೇವಾಡಿಗ, ಸಹ ಸಂಚಾಲಕರಾದ ಹರೀಶ್, ಪವನ್ ಕುಮಾರ್ ಸೇರಿದಂತೆ ಮತ್ತಿತರರು ಉಪಸ್ಥಿತರಿದ್ದರು.